ಮಾತಾ ಬಂಧುಲೆಗ್ಲಾ ಬೊಲ್ಪುದ ತಾದಿ ಯೂಟ್ಯೂಬ್ ಚಾನಲ್ಗ್ ಸ್ವಾಗತ. ಮಾಲ್ತಿ ಸತ್ಯ ಪರೀಕ್ಷೆಗ್ ಗೆಂದ್ದ್ ಕಚ್ಚೂರು ಬತ್ತ್ಡಲ ಅಲ್ನ ಮಿತ್ತ್ ಇತ್ತಿನ ಅಪವಾದದ ಕಪ್ಪು ಚುಕ್ಕೆ ಆತ್ ಬೇಗನೆ ಕಮ್ಮಿ ಆಪುಜಿ. ಐಕ್ ಬೋಡಾದ್ ಕಾಂತಣ್ಣ ಬಲ್ಲಾಳೆರ್ ಕೋಡಿಕಂಡಲದ ಗುತ್ತುಡಿಪ್ಪುನ ತನ್ನ ಬಾವೆ ಕೊಡಂಗೆ ಬನ್ನಾರೆರ್ನ ಗುತ್ತುಗು ಲೆತ್ತೊಂದು ಬತ್ತ್ದ್ ಮಾಲತಿನ ಜೀವನಡ್ ಆತಿನ ಮಾತ ಸಂಗತಿನ್ ಬುಡ್ಪಾದ್ ಕೊಡಂಗೆ ಬನ್ನಾರೆರೆಗ್ ಪನ್ಪೆರ್. ನರಡ್ ಬೊಕ್ಕ ಮಾಲತಿ ಬೊಕ್ಕ ಬೊಮ್ಮುನು ನಿಗಲು ಆಶ್ರಯ ಕೊರೊಡು ಪಂಡ್ದ್ ಪನ್ಪೆರ್. ಉಂದೆಕ್ ಒಪ್ಪಿನ ಕೊಡಂಗೆ ಬನ್ನಾರೆರ್ ಮಾಲತಿ ಬೊಕ್ಕ ಬೊಮ್ಮು ಕಂಡಡ್ ಗುಡಿಸಲು ಪಾಡ್ದ್ ಜೀವನ ಮಲ್ಪೆರೆಗ್ ಅನುವು ಮಲ್ತ್ ಕೊರ್ಪೆರ್. ದಿನ ಪೋವೊಂದಿತ್ತಿಲಕ್ಕನೆ ಮಾಲತಿಗ್ ಏಳು ತಿಂಗಲು ಕರಿಯುಂಡು. ಕೊಡಂಗೆ ಬನ್ನಾರೆರ್ ಮಾಲತಿಗ್ ಬಯಕೆ ದೀಪುನ ಕ್ರಮಲಾ ಮಲ್ಪುವೆರ್. ಮಾಲತಿ ಕೊಡಗೆ ಬನ್ನಾರೆರ್ ಬೊಕ್ಕ ಸಿರಿಗಿಂಡೆನ ಆಶ್ರಯಡ್ ಸಂತೋಷಡ್ ಜೀವನ ಮಲ್ಪುವೊಲು. ಮಾಲತಿಗ್ ಒರ್ಂಬ ತಿಂಗೊಲಾದ್ ಮಂಗಳವಾರದ ದಿನತಾನಿ ಸಿಂಹರಾಶಿಡ್ ಬೊಳ್ಳೆ ಪುಣ್ಣಿಮೆಡ್ ಕಲಿಯುಗದ ಮಹಾನ್ ಪುರುಷೆ ಶ್ರೀ ಬಬ್ಬುಸ್ವಾಮಿನ ಜನನ ಆಪುಂಡು. ಬಬ್ಬುಸ್ವಾಮಿ ಪುಟಿನ ಮೂಜನೆ ದಿನತ ಅಮೆ ಕರಿಯುಂಡು. ಐನನೆ ದಿನತ ಅಮೆ ಕರಿಯುಂಡು. ಪದಿನಾಜನೆ ದಿನತ ಅಮೆಲ ಕರಿಯುಂಡು. ಅಮೆ ಮಾತ ಮುಗಿ ಬೊಕ್ಕ ಮಾಲತಿ ಬೊಮ್ಮುಡ ಬಾಲೆದ ಜಾತಕನ್ ಭಟ್ರೆಡ ಕೇನೊಂದು ಬಲೆ ಪಂದ್ ಪನ್ಪೊಲು. ಭಟ್ರ್ ಮಂಗಳವಾರ ಸಿಂಹರಾಶಿಡ್ ಸೂರ್ಯೋದಯದ ಶುಭ ಗಳಿಗೆಡ್ ಜನ್ಮ ಆತಿನ ಈ ಬಾಲೆ ದೈವಾಂಶಡ್ ಪುಟುದಿನ ಬಾಲೆ ಪಂಡ್ದ್ ಪನ್ಪೆರ್. ಈ ಬಾಲೆಡಸ್ರಾದ್ ಮಹಾನ್ ಕಾರ್ಯಲ್ ಮತ ಆವೆರೆಗುಂಡು ಪಂಡ್ದ್ ಪನ್ಪೆರ್. ಈ ಬಾಲೆಗ್ ಶಂಭು ಪಂದ್ ಪುದರ್ ದೀಲೆ ಪಂದ್ ಭಟ್ರ್ ಪನ್ಪೆರ್. ಐಕ್ ಬೊಮ್ಮು ಆತೊಂಜಿ ಕಠಿಣವಾಯಿನ ಪುದರ್ ಬೊಡ್ಚಿ ಪಂಡ್ದ್ ಪನ್ಪೆ. ಐಕ್ ಭಟ್ರ್ ಶಂಭು ಪನ್ಪಿನ ಪುದರ್ದ ಕಡೆತ ಅಕ್ಷರನ್ ಬೊಕ್ಕ ಬ್ರಹ್ಮದೇವೆರ್ನ ಪುದರ್ದ ಸುರುತ ಅಕ್ಷನ್ ಸೇರ್ಪದ್ ಬಬ್ಬು ಪಂಡ್ದ್ ಪುದರ್ ದೀಲೆ ಪಂಡ್ದ್ ಪನ್ಪೆರ್. ಭಟ್ರ್ ಕವಡೆನ್ ಪಾಡೊಂದು ನನೊಂಜಿ ಭಯಂಕರವಾಯಿನ ಸತ್ಯನ್ ಪನ್ಪೆರ್. ಅವು ದಾದ ಪಂಡ ಬಾಲೆ ಪುಟಿನೇಡ್ ಬೊಕ್ಕ ಅಪ್ಪೆಮ್ಮೆಗ್ ಸಾವು ಬರ್ಪುಂಡು ಪಂಡ್ದ್ ಪನ್ಪೆರ್. ಉಂದೆನ್ ಕೇನ್ನೆ ಬೊಮ್ಮು ಆಕಾಶ ತರೆಮಿತ್ತ್ ಬೂರ್ನೆ ಆತ್ ಭಯ ಆಪುಂಡು. ಭಟ್ರ್ ದೀನ ಪ್ರಶ್ನೆನ್ ಅರ್ಧಡ್ ಉಂತಾದ್ ಪೋಡಿಗೆಡ್ ಬೊಮ್ಮು ಮಾಲತಿನ ಕೈತಲ್ ಬತ್ತ್ದ್ ಭಟ್ರೆನಲ್ಪ ಆಯಿನ ಮಾತಾ ವಿಷಯನ್ಲಾ ಪನ್ಪೆ. ಐಕ್ ಮಾಲತಿ ಈರ್ ದಾಲ ಬೇಸರ ಮಲ್ಪಡೆ ದೈವ ಇಚ್ಛೆ ಉಂದೇ ಇಪ್ಪುನುಂದಾಂಡ ನಮ ಅವೆನ್ ಸ್ವೀಕಾರ ಮಲ್ಪೊಡಾಪುಂಡು ಪಂಡ್ದ್ ಮಾಲತಿ ಪನ್ಪೊಲು. ಅವ್ವತ್ತಂದೆ ಎಂಕುಲು ಮಹಾನ್ ಕಾರ್ಣಿಕ ಪುರುಷೆ ಆಯಿನ ಈ ಬಾಲೆಗ್ ಜನ್ಮ ಕೊರೊಂದುಲ್ಲ ಉಂದೆಂಕಲ್ನ ಮಾಮಲ್ಲ ಭಾಗ್ಯ ಪಂಡ್ದ್ ಮಾಲತಿ ಬೊಮ್ಮುಡ ಪನ್ಪೊಲು. ಉಂದೆನ್ ಮಾತ ಕೇನ್ನ ಬೊಮ್ಮು ಒಂತೆ ಧೈರ್ಯ ಮಲ್ತೊಂದು ಸೋಲಂಗಾರ ಪೇಟೆ ಪಂಡ ಇತ್ತೆದ ಕಲ್ಯಾಣ್ಪುರ ಸಂತೆಕಟ್ಟೆಡ್ ಇಪ್ಪುನ ಒಂಜಿ ಅಂಗಡಿಗ್ ಪೋದು ನಿಕ್ಕ್ ಬೋಡಾಯಿನ ಔಷಧಿನ್ ಪತೊಂದು ಬರ್ಪೆ ಪಂಡ್ದ್ ಬೊಮ್ಮು ಪೋಪೆ. ಪೋಪಿನ ತಾದಿಡ್ ರಾಜನ್ ದೈವೊಲು ಬೊಮ್ಮುನು ಉಂತಾದ್ ನಿಕ್ಕ್ ಮಾನವ ರೂಪ ಬೋಡ ಅತ್ತ್ ಮಾಯ ರೂಪ ಬೋಡ ಪಂಡ್ದ್ ಕೇನುವೆರ್. ಐಕ್ ಬೊಮ್ಮು ಎಂಕ್ ಮಾಯ ರೂಪ ಕೊರ್ಲೆ ಪಂಡ್ದ್ ರಾಜನ್ ದೈವೊಲ್ಡ ಕೇನುವೆ. ಐಕ್ ರಾಜನ್ ದೈವೊಲು ಬೊಮ್ಮುನು ಗುಂಡ್ಯಾಂಕಟ್ಟೆಡ್ ಮಾಯ ಮಲ್ಪುವೆರ್. ಇಂಚಿಡ್ ಮಾಲತಿ ಬಬ್ಬುಸ್ವಾಮಿಗ್ ಜನನ ಕೊರ್ಪೊಲು. ಬಾಲೆ ಬಬ್ಬು ಅಪ್ಪೆನ ತಿಗಲೆಡ್ ಖುಷಿಟ್ ಗೊಬ್ಬೊಂದು ಗೊಬ್ಬೊಂದು ಅಪ್ಪೆ ಮಾಲತಿನ್ಲಾ ಮಾಯ ಮಲ್ಪುವೆರ್. ಬಂಧುಲೆ, ಅನಾಥವಾಯಿನ ಬಾಲೆ ಬಬ್ಬುಗು ಕೊಡಂಗೆ ಬನ್ನಾರೆರ್ ಆಶ್ರಯ ಕೊರ್ನ ಕಥೆನ್ ಕುಡೊಂಜಿ ಭಾಗಡ್ ಪನಿರಲ್ಲೆ. ಅದಮುಟ್ಟ ಮಾತೆರೆಗ್ಲಾ ಸೊಲ್ಮೆಲು.